ಹಾಯ್ ಮಾತೇರಿಗ್ಲ ವೆಲ್ಕಮ್ ದ ಚಾನಲ್ ಇಂಚಲ್ಲರ್ ಮಾತಿರ್ಲ ಯಾನು ಕೊಡ್ದ ವ್ಲಾಗ್ ಬಂದಿದ್ದೆ ಕಮ್ಲೋ ಪೋರೆಂಡು ರಾತ್ರಿ ಎಂಗ್ಲೆ ಕಮ್ಲೋ ಪೋರೆಂಡು ಬಂದೆ ಅಂಚಾದುಂಡತೆ ಎಂಗ್ಲಿತೆ ಕಮ್ಲೋ ಪೋಂದುಲ್ಲ ತುಲೆ ಮಸ್ತ್ ಗಾಡಿ ಮಸ್ತ್ ಬರೋದುಂಡು ಎಂಕ್ಲು ಎಂಕಲ ಒನಸ್ ಬೈಯದ ಪುರ ಆದ್ ಒಂಬರೆ ಗಂಟೆ ಆತನಿ ಸಾರಿ 2:30 ಗಂಟೆ ಆತನಿ ಅಂಚ ಕಮ್ಲೋ ಪೋಂದುಲ್ಲ ತುಲೆ ಫುಲ್ ಲೈಟಿಂಗ್ ಅವು ಪೂರ ಭಾರಿ ಗಮ್ಮತ್ತಿಡಿತದೆ ಬಲೆ ಒಂಜಿ ರೌಂಡ್ ಪಾಡೊಂದು ಬರ್ಕಾನಿ ಕುಲ್ಲ ಬಲೆ ಎಂಕಲ್ಡಪ ಏನು ಪೂರ ಉಂಡು ದಾದಾಪುರ ಒಂದುಂಡು ಪೂರ ತೋಜವೆ ತುಲೆ ಫಸ್ಟ್ಗೆ ಒಂದು ಎಂಟ್ರಿ ಒಂದು ತುಲೆ ಸುಮಾರು ಕೊಡಿಡುಂಡು ಆನ ಮಾತೆಲ್ಲ ಜಾಸ್ತಿ ಬೊಪ್ಪಿನೊಂದು ಅವೇಡ್ ಬೊಕ್ಕ ತುಲೆ ಲೈಟಿಂಗ್ ತುಲೆ ಎಂಚ ಮಲ್ದಿರು ಭಾರಿ ಶೋಕ್ ಮಲ್ದಿರು ಒಂದು ಮಾತೆಲ್ಲ ಪೋಪಿನ ತಾಜಿಂದು ಅಂಚದು ತಾಜಿದ ಅಲ್ಪನೆ ಭಾರಿ ಶೋಕ್ ಎಂಟ್ರಿಗೆ ಒಂದು ಲೈಟಿಂಗ್ ಪೂರ ಭಾರಿ ಶೋಕ್ ಮಲ್ದಿರು ತುಲೆ ಮೂಲು ಎರುಕುಲು ನಿಕಲೆ ತೂವರ್ ತಿಕ್ಕುವ ಕೆಲವುದ ಎರುಕುಲು ಕಿನ್ನಿಯ ಪ್ರಾಕ್ಟೀಸ್ ಇರುವಾಗಂತುಪ್ಪೇರು ಕೆಲವು ಮಲ್ಲ ಎರುಕುಲು ಪುರಪ್ಪುವ ಫಸ್ಟ್ ನಮ್ಮ ಒಂದು ಇಲ್ಲ ಪೋಯಿ ಇಲ್ಲಿ ಪಂಡ ಒಂದು ಧರ್ಮ ಚಾವಡಿ ನೀವು 3 ಮಸ್ತ್ ಬೂತೋಲ್ ಪೂರ ಇಲ್ಲ ಫಸ್ಟ್ ಕಮಲ ಅವು ಸ್ಟಾರ್ಟ್ ಆಡೋದು ಮೂಲ ಪೂರ ದಿಬ್ಬುತೊಳ್ಳ ಪ್ರಾರ್ಥನೆ ಮಲ್ತದ್ದು ಕೋಲ ಪೂರ ಅವರನ್ನು ಅವೆಡ್ ಬೊಕ್ಕ ಅನ್ ಕಮಲ ಸ್ಟಾರ್ಟ್ ಆರೆಗ್ ತುಲೆ ಒಂದು ಉಲಾಯಿ ಪೋರೆಜ್ ಮಾತ್ರ ಪಿದೇಡ್ ನಿಕ್ಲೆ ತೋಜವೆ ತುಲೆ ತುಲೆ ಇತ್ತೆ ಪಿದೇಡೆ ಬಟ್ನ ಅಕುಲು ಪೂರ ತೀರ್ಥ ಗಂಧ ಪ್ರಸಾದ ಪೂರ ದೀತೆರ್ ಅವೆನ್ ಪಾಡ್ದು ಆಯ್ಬೊಕ್ಕ ಎಂಕುಲು ಕಮಲದಲೆ ಪೋಪ ಎಂಕುಲು ಒಂದು ಇಲ್ಲಾಗ ಎರುಕ್ಲೇನ್ ಪೂರ ಕಂತದ್ದು ಅವಡೆ ಕೈ ಮುಗ್ಗ್ಯಾದು ಅವೆಡ್ ಬೊಕ್ಕ ನೀರು ಜಪ್ಪುನು ಬೊಕ್ಕ ನೀರು ಜಪ್ಪುನು ತುಲೆ ಇಲ್ಲ ಫುಲ್ ಲೈಟಿಂಗ್ ಮಲ್ದಿರ್ತುಲೆ ಒಂದು ಇಲ್ಲೊಂದು ಒಂಜಿ ಒಂದು ಮನೆ ತನಕ ಇಲ್ಲೊಂದು ಒಂದು ಧರ್ಮ ಚಾವಡಿ ಒಂದು ಫುಲ್ಲು ನೆಕ್ ಲೈಟಿಂಗ್ ಫುಲ್ಲು ಲಾಯ್ ಬಂದು ಇತ್ತೆ ಎಂಕುಲು ಕಮ್ಮಿ ಕಮ್ಮಲ ಬರಿ ಇಲ್ಲ ಕಮ್ಮಿ ಹೋದಲ್ಲ ಅದರಲ್ಲಿ ಜೋಗ ಮಸ್ತ್ ಆಯ್ತದೆ ಓದ್ ಪೋಯಿ ಎಂಚ ಉಂಡು ತುಕ ಪೂರ ಎಂಕ್ಲು ಕಮಲದಡೆ ಬತ್ತದುಲೆ ಎಂಚ ಪೂರ ಡೆಕೋರೇಷನ್ ಎಂಚ ಪೂರ ಮಲ್ದಿರ್ತುಲೆ ಫುಲ್ಲು ಮಸ್ತ್ ಗ್ರ್ಯಾಂಡ್ ಅದ 3 ವರ್ಷ ಅಲ್ಲ ಕಮಲ ಇತ್ತೆ ಕಮಲ ಎರು ಗಿಡ್ಡಾರೆಗ್ ರೆಡಿ ಆತುಡು ಇತ್ತೆ ಬರ್ಪುಂತುಲೆ
ತುಯ್ಯಾರತ್ತೆ ಎಂಕಲ್ಲ ಊರ್ದ ಕಂಬ್ಲ ಎಂಚತ್ತನ್ ಪನ್ನೆ ಆ ಬಕ್ಕ ಎಂಕ್ ದಾದ ಪಂಡ ಎಂಕ್ 11 ಗಂಟೆ ರಾತ್ರಿ ಎಂಚಾದ ಇಲ್ಲ ಪೋಂದುಲ್ಲ ಎಂಕಲ್ ಪಿರ ಪೋಂದುಲ್ಲ ಎಂಕಲ್ಲ ಊರ್ದ ಕಂಬ್ಲ ನಿಕಲಿಗೆ ಇಷ್ಟ ಆಂಡಂದೆನ್ವೆ ಈ ವಿಡಿಯೋ ನಾನು ಎಂಡ್ ಮಲ್ಪುವೆ ಮಾತೆಲ್ಲ ಚಾನಲ್ಗೆ ಸಪೋರ್ಟ್ ಮಾಡ್ಪಲೆ ಮಾತೆರೆಗ್ಲ ಬಾಯ್.